ಕಮೆಂಟ್ ಮಾಡಿ ಮಾತಾಡಿ. ಹೇಗಿದ್ದೀರಾ? ಹಾಯ್ ಮಾಡಿ. ಪಾತಿರ್ಲಿ ಮೆಸೇಜ್ ಮಲ್ಪಲಿ ಮೆಸೇಜ್ ಅಂಚನೆ ಲೈಕ್ ಕೊರ್ಪ ಮರಪೋಚಿ ಪಾತಿರ್ಗ ಬಲೆ ಬಲ್ಲೆ ಪಾತಿರ್ಗ ಮೆಸೇಜ್ ಮಾಡ್ಲಿ ಈಗಲೇ ಮೆಸೇಜ್ ಬರೊಂದಿಜ್ಜಿ. ಚಾ ಪರಿಯಾರ ದಾದ ತಿಂಡಿ ಕೂ ಕಂಡಲ್ಲ ಒಕ್ಕೊಂದಿಜ್ಜಿರು ಪಾತಿರ್ಗ ಮೆಸೇಜ್ ಬಾಡ್ಲಿ ಪಾತಿರ್ಗ ಲೈಕ್ ಕೊರ್ಪ ಮರಪೋಚಿ ಮೆಸೇಜ್ ಮಲ್ಪಲಿ ಪಾತಿರ್ಗ ಮೆಸೇಜ್ ಬಾಡ್ಲಿ ಪ್ಲೀಸ್ ಮೆಸೇಜ್ ಬಾಡ್ಲಿ ಅಂಚನೆ ಲೈಕ್ ಕೊರ್ಲಿ. ಅಕ್ಲ ಲಿಫ್ಟ್ ಆಯ್ರಿ ಲೈಕ್ ಕೊರ್ಲಿ. ಏರುಲ್ಲಾರು ಕಮೆಂಟ್ ಮಾಡ್ಲಿ. ಮೆಸೇಜ್ ಮಾಡೋದು ಇಜ್ಜಿರತ್ತೆ ಮಾರ್ರೆ. ಮೆಸೇಜ್ ಬಾಡ್ಲಿ ಪ್ಲೀಸ್ ಮೆಸೇಜ್ ಬಾಡ್ಲಿ. ಲೆಫ್ಟ್ ಏರ್ ಕೂಡ ಮೆಸೇಜ್ ಬಾಡ್ಲಿ. ಯಾರಿದ್ದೀರಾ ಇಡಲ್ಲಿ ಕಮೆಂಟ್ ಮಾಡಿ ಮಾತಾಡಿ. ಪಾತಿರ್ಲಿ ಒರಿ ಬತ್ತಾರದ ಮೆಸೇಜ್ ಬಾಡ್ಲಿ. ಸಾಕಂಡು ಹಾಯ್ ಪಾತಿರ್ಲಿ ಕಮೆಂಟ್ ಮಾಡ್ಲಿ. ಮೂಜಿ ಜನ ಉಳ್ಳಾರು ಪಾತಿರ್ಲಿ ಕಮೆಂಟ್ ಮಾಡ್ಲಿ. ಪಾತಿರ್ಲಿ ಮೆಸೇಜ್ ಬರ ಅಂತ ಪಾತಿರ್ಲಿ. ఎవరు పూర హైడ్ ఉన్నారు 3 జన ఉన్నారు 2 జన ఉన్నారు కమెంట్ పాడలే.